దాదా మల్పి నిన్న ఇది కైకారత చోలిపోతున్నావు తూనగా బేజారప్పుడు అవు ಬೆಲೆ ಬೆಲೆ ಹಾಯ್ ಮತ್ತೆ ರಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ ಕೂಡಲ ವ್ಲಾಗ್ ಮಲ್ಪಂದು ಆಲ್ಮೋಸ್ಟ್ ಒಂದು 2 weeks ಆಣ ಅಂದು ಬಟ್ ವ್ಲಾಗ್ ಮಲ್ಪರ ಮನಸ್ಸಿತ್ತು ಇವನ್ ಜಾಬ್ ಚೇಂಜ್ ಮಲ್ತೊಂದು ಲಂಚ್ ಅದು ಒಂಚೂರು ಆಯ್ತ ಟೆನ್ಷನ್ ಇತ್ತೆ ಸಂಡೇ ಈವ್ನಿಂಗ್ ಮಧ್ಯಾಹ್ನ ಜೆತ್ತಿತ್ತು ಅಂಚ ಕಣ್ಣು ಮತ್ತೆ ಇಂಚ ಆಗ್ತದೆ ಸೊ ಇಂಥ ವ್ಲಾಗ್ದಲ್ಲ ತೋರ್ಸ್ಬಾವೆ ಎಂಕ್ಲೆನ ಇಲ್ಲ ಸ್ಪೆಷಲ್ ಗೆಸ್ಟ್ ಬೈತಾರೆ ಏರ್ ಮಾತ ತೂಲೆ ಸೊ ನಮ್ಮ ದರ್ಶನನ ಕಿನ್ನಿಲು ಒಂಜಿ 4 ಕಿನ್ನಿ ದೀಪಾಲ ಮೂಲು ಐಟ್ ಲಾಸ್ಟ್ ಟೈಮ್ ಏರ್ಲ ಒರಿದಿಜಿ ಈ ಸರ್ತಿ ಕಿನ್ನಿನ ಬೆಡ್ರೂಮ್ ಬಾರ್ದು ಸಾಕುಂದಿಲ್ಲ ದಾದೆ ಏರಾಗ್ಲ ಪುಚ್ಚದ ಗಿನ್ನಿ ಬೋಡಿತನ ಪಲ್ಲೆ 4 ಗಿನ್ನೆಲುಂಡು ಒಂಜಿ 2 3 4 ಇದು ಬೋಡಿತನ ಇಮೆಲ್ಲ ಬೋಡಿತನ ಪಲ್ಲೆ ಚಾರ್ಲಿನ ಚಾರ್ಲಿ ಪಾಪನ ಇವೆ నేను ಮಾತ ಕಾಪೆದೆಮ್ಮೆ ಚಾರ್ಲಿಗೆ ಟಾಸ್ಕ್ ಕೊಡ್ತೀನಿ ಸೊ ಇದನ್ನ ಪಿದೆ ಪಾಡ್ನು ಅವು ನಾಳೆಲ್ಲ ಸುಂಕವಲೈ ಪೋಪುಣ ಎಂಚ ಪೋಪುಣ ನಿಂಚಿ ದರ್ಶನ ಪಿಂಕಾನ್ ಕುತ್ತವಂತದ್ದು ಪೋಪಿನಿ ಕುಚ್ಚೇರು ಸೊ ಬೊಕ್ಕೊಂಜಿ ದಾದ ಪಂಡ ನಮ್ಮ ಪಕ್ಕಿ ಇತ್ತರು ಲವ್ ಬರ್ಡ್ಸ್ ಅವಲ ತೆತ್ತಿ ಇರ್ತಾರೆ ಐಟ್ಲ ಕಿನ್ನಿ ಆತ ರಡ್ಡು ಗಿನ್ನಿ ಚುಟ್ಕಿ ಆತ ಇದು ಪಕ್ಕಿದ ಗಿನ್ನಿ ಮಾತಲ್ಲ ಉಂಡು ಇಲ್ಲಾಡು ಇಜ್ಜನ ಐಟಮ್ ಇಜ್ಜಿ ಪಕ್ಕಿ ನಾಯಿ ಪುಚ್ಚೆ ಮೀನು ಏ ಗೋಡೆ ಒಂಜಿ ಪೋದು ನಮ್ಮ ಮೆತ್ತದ ಇಲ್ಲಾಡಿತ್ತದೆ ಅದು ನಿನ್ನೆ ಪತಮ ಇದೆ ನಮ್ಮ ಪಕ್ಕಿ ದರ್ಶನ ದೂತ್ಸಿಯಲ್ಲ ಇದನ್ನ ಫ್ರೈ ಆಯ್ತು ಪಕ್ಕಿದ ಮುಂತ ಹೆಚ್ಚು ಉಂಡು ಬಂಡ ಏನು ಹೊರ ತೋರಿಸ್ಪೇವೆ ದೂಲೆ ಇನ್ನು ಐತಾನೆ ಕಿನ್ನಿ ಪೆಟ್ಟು ಬಂಡ ಮುಕ್ಲಿನ ಭಯಂಕರ ಬೆಟ್ಟ ಆಯ್ತಾ ಮಂಡೆ ಮಾತ ಗಾಯ ಆಯ್ತದೆ ಫುಲ್ ಮಂಡೆ ಮಾತ ಶ್ರೀಯನ ಕ್ಲಾಸ್ ಇರತ್ತ ಕ್ಲಾಸ್ ಆಕ್ಟಿವಿಟಿ ಇತ್ತು ನೆಂಚಿನ ಪೂಕುಳಂ ಓಣಂ ಸ್ಪೆಷಲ್ ಆಲೆ ಮಲ್ತದಿನ ಇನ್ನು ಪೂ ತಿಕ್ಕದಿನ ಯಾಕಡೆ ಅಜ್ಜನ ಕಟ್ಟೆ ಬೋದಿತ್ತ ಕುತ್ತಾರ್ಗ್ ಅಲ್ಪ ತಿಕ್ಕದಿನ ಪೂ ಬೊಕ್ಕ ಇನ್ನು ಮಾತ ಇಲ್ಲಾಡೆ ನಮ್ಮ ಇಲ್ಲಾಡೆ ಪೂರ ಪೂ ಮಾತ ಏನು ಮಾತ ಓಯ್ ಬಿಲ್ಲು ಬಿಲ್ಲು ಬಲೆ ಇನ್ನು ಪುಚ್ಚ ಎರಗ್ಲ ಬೋಡಿತನ ಪ್ಲೀಸ್ ಬನ್ನಿ ಯಾನೇ ಕಂತು ಗೊತ್ತ ಒಂದಿನ ರಜೆ ಅಂಡರ ಮಲ್ಲೆಜ್ಜಿ ಒಂದು ಲಾಸ್ಟ್ ಈವನ್ 4 ಕಿನ್ನೆಲು ನಾಯಿ ಕೊಂತುಂಡು ಫಸ್ಟ್ ಅಲ್ಲಿನ ದರ್ಶನನೇ ಕೊರ್ಪಿನಿ ಸಿದ್ಧಾನ ಮುರಣಿ ಒಂಜಿ ಹೆಲ್ಮೆಟ್ ದತ್ತೆ ಏನಡೆ ಇತ್ತನ ದುಂಬು ಕಮ್ಮಿದ ಹೆಲ್ಮೆಟ್ ಅವು ದಾದ ಪಂಡ ಮಸ್ತ್ ಡೈಮ್ ಆಡೊಂದಿತ್ತು ಸೊ ಇನ್ನು ಮುಲ್ಪನಿ ನಮ್ಮ 0 ಗ್ರಾವಿಟಿ ತೊನ್ನಿ 4,800 ಅವಳ EMI ಹಿಡ್ದಿತ್ತೊನ್ನಿ ಸೊ ಇನ್ನು ನೆಕ್ಸ್ಟ್ ಡೇ ಒಂದು ಜೈಕ್ ಲೈಟ್ ಕೊರಿಯರು ಶ್ರೇಯಸಣ್ಣ ಒಟ್ಟಿಗೆ ತೊನಾಗ 5,100 ಹೆಲ್ಮೆಟ್ಲ ಲೈಟ್ಲ ಸೇರಿದು ಇವನ್ 1 year ವ್ಯಾರಂಟಿ ಎಲ್ಲ ಉಂಡು ಇನ್ನು ಕಲರ್ ಸೆಲೆಕ್ಷನ್ ಶ್ರೇಯಸಣ್ಣನೇ ಬಾರಿ ಲಾಯ್ಕ್ ಉಂಡು ಮಾತ್ರ ಇದು ಲೈಟ್ ಒಂಜಿ ಹೆಂಕಿ ಸ್ಟ್ಯಾಂಡ್ ಅವೆಲ್ಲ ಬಾರಿ ಜುಗಾಡಿಡು ತಿಕ್ಕಾದೆ ದಯಪಂಡ ನಾರ್ಮಲಿ ತಿಕ್ಕ ನಾವು ಐಟೊಂಜಿ ವೆಲ್ಕ್ರೋ ಬರ್ಕೊಂಡು ಬಟ್ ಅವು ವೆಲ್ಕ್ರೋ ಏಪ ತಾಲೂನ್ ಪಂಡ್ರೆ ಅಪ್ಪುಜಿ ಒಂಚೂರು ಜುಗಾಡ್ ಮಲ್ತದ ಐಟ್ ಬೊಕೊಂಜಿ ರಿಕ್ವೆಸ್ಟ್ ದಾದ ಪಂಡ ಬೈಕ್ ಓಲ ಉಪ್ಪಡು ಬಟ್ ಒಂಜಿ ಹೆಲ್ಮೆಟ್ ಒಂಜಿ ಎಡ್ಡೆ ಬ್ರ್ಯಾಂಡೆಡ್ ಪಂಡ ಎಡ್ಡೆ ಕ್ವಾಲಿಟಿದ ಪಾಡ್ಲೆ
ಬೈಕ್ ಇವನ್ ಹೆಲ್ಮೆಟ್ ಲ ಪಾಡ್ಲೆ ಎಡ್ಡೆ ಕ್ವಾಲಿಟಿ ಅಂಚನೆ ಒಂಜಿ ಆಂಡ ನಿಕ್ಲೆಗ್ ಒಂಜಿ ಗ್ಲೌಸ್ ಲ ಪಾಡ್ಲೆ ದಾಯಪಂಡ ಪಿಂಕುನ ಮೆಗ್ಗೆನ್ ತೂದುಪ್ಪು ನಿಕ್ಲು ಪಜ್ಜು ಚಿಕ್ಕಮ್ಮನ ಮಗೆ ಮುರಣಿ ಚಿಕ್ಕಪ್ಪನ ಮಗೆ ಆಯ್ದಾದ ಪಂಡ ಮುರಣಿ ಬಂಟ್ವಾಳಡ್ ಐನಾತಿಗೆ ಪೋನಿತ್ತೆ ಬಟ್ ಎದುರು ಕೆಲವರು ಬರ್ಪಿನಕುಲು ಹೈವೇ ಎಂಚ ಬರ್ಪೇರು ಪಂಡ ಅರ್ಧ ಉಂತುವೇರು ಅರ್ಧ ಬರ್ಪೇರು ಎದುರು ಪೀರ ಪಾಪೇರು ಇಮೆ ಕನ್ಫ್ಯೂಷನ್ ಅಂಡ್ ಇಮೆ ಲಿಫ್ಟ್ ಮಲ್ತಂದೆ ಪೋಯೆ ದಾದ ಮಲ್ಪುಜಿ ಮೆನ್ನ ಇಡೀ ಕೈಕಾರ್ದ ಚೋಲಿ పోతున్న ತೂನಗ ಬೇಜಾರಾಪುಡು ಅವು ಏನು ಫೋಟೋ ಪಾಡುಜಿ ಬಟ್ ಆತ್ ಒಟ್ರಸೆ ಆತನು ಐಕೋಸ್ಕರ ಎನ್ನ ದಾಲೆಜ್ಜಿ ಎಂಕ್ ಯಾನ ಪೋಪಿನ ಒಟ್ರಸೆ ಪೋಪೆ ಬೈಕ್ ಬಟ್ ಒಂಜಿ ಹೆಲ್ಮೆಟ್ ಒಂಜಿ ಸೇಫ್ ಅಡುಪಡು ದಾಪಂಡ ಮಂಡೆ ಅತ್ ಮುಖ್ಯ ಊಲ ಇಜ್ಜಿ ಇವನ ಒಂಜಿ ಗ್ಲೌಸ್ ತೊಂದೆ ಒಂಜಿ 600 ರೂಪೀಸ್ ದ ಮಾತು ತೂಯಿನಕುಲ್ ಮಕ್ಕಳು ನೋಡ್ರಿ ಈ ದಾದ ಮಾರೆ ಡಿಸ್ಕವರ್ಡ್ ಪೋಪಿನ ಏನಕ್ಕೆ ಗ್ಲೌಸ್ ದಾದ ಅಂದ್ರೆ ಸೊ ಆಯ್ತಾ ಎಕ್ಸ್ಪೀರಿಯನ್ಸ್ ಬೂರಿ ಬಕ್ಕನೆ ಹ್ಯಾಪಿ ಇವನ್ ನಮ್ಮ ಫ್ರೆಂಡ್ ಅವ್ರಿ ಒಳ್ಳೆ ಅಭಿ ಈ ವ್ಲಾಗ್ ತೂವನಿತ್ತಾಡೆ ನಾನು ಎನ್ನೆಲ್ಲ ಮರ್ಯಾದೆ ಎತ್ತೇನು ఆయన పోపిన మళ్ళీ KTM బూడుజే బట్ ఆయన యాక్టివ్ ఉండు అయితే బూర నొప్పి 2 ಸಲ ಬೂಡಿದೆ 2 ಸಲ ಬೂರ್ನಾಗ ತಾಗುನ ಕೈಕೆ ಐಕೋಸ್ಕರ ಬಂದ್ರಿ ಗ್ಲೌಸ್ ಒಂಜಿ 600 ರೂಪೀಸ್ ರೆಡ್ ಕ್ವಾಲಿಟಿದ ಗ್ಲೌಸ್ ಮಲ್ಲ ಮಲ್ಲ ರೈಡರ್ಸ್ ಗ್ಲೌಸ್ ಬೂಡು ಜಸ್ಟ್ ಅಟ್ಲೀಸ್ಟ್ ಬೂರ್ನಾಗ ದಾದಾಪು ಬಂಡ ನಮ್ಮ ಕೈನ ನೆಲಕ್ ದೀಪ ಗ್ಲೌಸ್ ಇತ್ತು ಒಂಜಿ ಅಟ್ಲೀಸ್ಟ್ ಒಂಜಿ ಗ್ಲೌಸ್ ಪೋವು ಬಟ್ ಕೈ ಒದಿ ಉನ್ನತೆ ಮಕ್ಕ ಇನ್ನಿತ್ತ ನನ್ನ ದಾಲೆಜ್ಜಿ ಒಂಜಿ ಮಾರ್ಕೆಟ್ ಬೋರ್ಡು ದಾಪನೆ ಈವ್ನಿಂಗ್ ಅದು ಕತ್ತಲೆ ಒಂದು ಬರ್ತನೆ ಶ್ರೀಯಾಗೆಲ್ಲ ಸ್ಕೂಲಿಗೂ ವೆಜ್ ಅಲ್ಲಿಗೆ ಸೊ ಮಶ್ರೂಮ್ ಬಿರಿಯಾನಿ ಕೆಲವೊಂದು ಲಾಲು ಅದ ಶ್ರೇಯ ಫುಲ್ ವೀಕ್ ಆತಲ್ಲ ಅಂಚ ಅದು ನೀ ಪೋಯಿ ನನ್ನ ಮಾರ್ಕೆಟ್ ಪೋಯಿ ಮಶ್ರೂಮ್ ಬಿರಿಯಾನಿ ಪತ್ತ ಮಲ್ಕ ಸಾರಿ ಮಶ್ರೂಮ್ ಬಿರಿಯಾನಿ ಅತ್ತು ಮಶ್ರೂಮ್ ಪತ್ತ ಮಲ್ಕ ಮಶ್ರೂಮ್ ಬಿರಿಯಾನಿ ಮೋರ್ ಫೇಮಸ್ ಸೊ ತೂಕ ಏನ ಹೆಲ್ಮೆಟ್ ಎಂಚದೋಜುನೊಂದು ತೋಚ್ಪಾವೇನ ಸ್ಟ್ರೇಸ್ ಅನ್ನ ಮುರಟಿ ಕೊಡ್ತೀನ ಲೈಟ್ ಇನ್ನೇಟ್ ಇವನ್ ಏತ್ 7 ಕಲರ್ಸ್ ಉಂಡು ತೋಚ್ಪ ವೆಚ್ಚ ಮತ್ತೆ ವರ್ಕ್ ಆಪಣ ಬಟ್ ಎಲ್ಲಿ ಅಮೌಂಟ್ ಬಟ್ ವರ್ಕ್ ಇದೆ ನಿಕ್ಲೆಗ್ ಏನ ಹೋಗಿ ಮತ್ತೆ ಕಲರ್ಸ್ ಬರ್ಪುಡು ತೋಚ್ಪಾವೆ ಜಸ್ಟ್ ದಾದ ಪಂಡ ಏನೇನು ತಿಕ್ಕಾದಿನಿ ಅವು ಒಂಚೂರು ರೈಟ್ ಕಾಂಪ್ಲಿಕೇಟೆಡ್ ಉಂಡು ಬಟ್ ಏನೇಟ್ ಕಲರ್ ಎಂಚ ಆಗ್ಬಿಟ್ಟು ಮಂಡ ಮೂಲಂಜಿ ಸೊ ಇನ್ನೇಟ್ ದಾದ ಪಂಡ ಮೂಲಂಜಿ ಬಟನ್ ತೋಜುಂಡು ಬಟ್ ಏನಂತ ಅವೇನು ರಬ್ಬರ್ ಬ್ಯಾಂಡ್ ಮಾತ್ರ ತಿಕ್ಕಾದೆ ಅವು ಪಿತೈಟ್ ರಪ್ಪ ಗೊತ್ತಾಪ ಜೇರಾಗ್ಲ ಸೊ ಫಸ್ಟ್ ಬಟನ್ ಪ್ರೆಸ್ ಮಾಡ್ತೀನಿ ಅಂಡ್ 1G ಸೊ ನೀವು ಶಾರ್ಲಿನ ಒಂಜಿ ಸೈಡ್ ಕಪ್ಪ ಆತನು ಬಲಮ ಇಡವಲ್ಲ ತುಲಾ ನೀವು ವಿಷಯದ ಬಂಡ ಕೊಡಂಜಿ ಹೇರ್ ಕಲರ್ ಕಂದಿತ್ತೆ ಎಂಕ್ಲ ಟ್ರೈ ಆಯ್ತು ನಂದು ಸೊ ಮಂಡೆ ಕಲರ್ ಮಲ್ಪ ಕನ್ನಾಂಡು
ಅಂಚಾದ ಕಲರ್ ಅಂತದ ಆಯ್ತು ಒಂಚೂರು ತಿರ್ತು ಬುಡ್ದಿತ್ತು ನೈಟ್ ಮಂಡೆ ಬರಂಕ ಅದೇ ಇಡೀ ಮೂಲು ಮಾತ ಕಪ್ಪಾತನ ಪಿಂಕಿ ಪಂಟ್ರೊಂಡಿಗೆ ವೈಟ್ ಆಯ್ನ ಕುಜಲ್ ಬ್ಲಾಕ್ ಮಂತರ ಸರಿ ಬ್ಲಾಕ್ ಇತ್ತಿನ ಕುಜಲ್ ವೈಟ್ ಮಂತಾರೆ ಆಸೆಗೆ ದಾಲ ಇತ್ತಿನ ಪನ್ಲೆ ಕಮೆಂಟೆಡ್ ದಾದ ಪಾಂಡ ಕುಜಲ್ ಬೋಲ್ದಾಪುರಿ ಸೊ ಇನ್ನು ಟಾಪ್ ಬಾಕ್ಸ್ದಲ್ಲ ಈ ಕೆಲವರು ಡೌಟ್ ಉಪ್ಪುಣು ಇನ್ನು ದಾದ ಮಾತು ಒಪ್ಪುಣೊಂದು ಸೊ ಇಂದು ಗ್ಲೌಸ್ ಎನ್ನ ರೈಡಿಂಗ್ ಗ್ಲೌಸ್ ಪಂಟ್ರಾಪುಚಿ ಏಪ ಇನ್ನು ನೆಲ ಕೈದಿಯರ ಒಲ್ಲ ಇನ್ ಕೇಸ್ ಅದು ಬೂರ್ಣ ನೆಲ ಕೈದಿಯರ ಬೆಸ್ಟ್ ಇದಕ್ಕೆ ದಾದ ಪಂಡ ಟಚ್ ಸೆನ್ಸರ್ಲ ಉಂಡು ಇದಕ್ಕೆ 600 ಕೊಡ್ತೇನೆ ನಾನು ಅಮೆಝಾನ್ದು ಇದೊಂದಿನ ಎಡ್ಡೆ ಉಂಡು ಇನ್ನು ಗ್ಲೌಸ್ ಬರ್ಸಕ್ಕೆ ಪಾಡ್ರ ಆಪುಜಿ ಬಟ್ ಡೈಲಿ ರನ್ನಿಂಗ್ ರೈಡಿಂಗ್ ಎಡ್ಡೆ ಆಪುಣಿಂದು ಅವಂಚ ಬೆಲೆ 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 ತುಷಾರ್ ಒಂದು ಡೈಲಾಗ್ ಉಂಡಿಗೆ ಹೆಚ್ಚಿನ ಮಂಡೆಗೆ ನಾನು ನೆನ್ನೆ ಮಾಡ್ತೀನಿ ಆಮ್ಲೆಟ್ ಆತು ಮಾಡ್ತೀನಿ ಅದು ಯಾನ್ ತರಕ್ಕೆ ಮಾಡ್ತೀನಿ ಬಂಜಿಗೆ ಮಾತ್ರ ಅದು ಮಾಡ್ತೀನಿ ಫುಲ್ ಪರವೇ ಲೆಕ್ಕ ಬೊಲ್ದು ಫುಲ್ ಉರಷ್ಟು ಮಾರ್ಕೆಟ್ ಬೋರ್ಡ್ ಬರ್ಸಲ ಬರ ಸ್ಟಾರ್ಟ್ ಆಂಡ್ ಹೊಸ ಹೆಲ್ಮೆಟ್ ಅಂತ ಪಾಡೋದು ಹೋಗ್ಬುಜಿ ಪರಂತ ಹೆಲ್ಮೆಟ್ ಪಾಡೋದು போய் ತೂಕ ಮಲ್ಪಡ್ದ ಪಿದಾಡ್ಗ ಮಾರ್ಕೆಟ್ ಹೋಪ ಉರಷ್ಟೋರು ರೀಚ್ ಆಯ ತರಕಾರಿ ದಾದಾದಿಕ್ಕೊಂಡು ಗೊತ್ತಿದೆ ಶ್ರೀಯಾಗಂತ ಎಲ್ಲಿಗೆ ಮಶ್ರೂಮ್ ಬಿರಿಯಾನಿ ಅವಳಿಗೆ ಸೊ ಮಶ್ರೂಮ್ ತಿಕ್ಕೊಂಡು ತೂಕ ಪೋಯಿ ಮಾರ್ಕೆಟ್ದಲ್ಲ ಆಯ್ತಾ ಮಶ್ರೂಮ್ ಮುಕ್ಕೊಂಡು ಸೊಪ್ಪುಂಟು ಅಲ್ಲ ಮಶ್ರೂಮ್ ಅದ ಮಶ್ರೂಮ್ ಅದಲ್ಲ ಐಟು ಉಂಟು ಎಂತ ಎಡ್ಡು ಉಂಟದ ವೈಟ್ ಒಂಜವ ಚೂರಂಗಂಡೆ ಚೂರಂಗಂಡೆ ಎತ್ತು ಅರ್ಧ ಕೊರ್ಲೆ ಓನು ಸೊಪ್ಪುದೆಲ್ಲ ಕೂಡ ಬೇದಂಪು ಸರಿ ಆಗಿದೆ
ಶ್ರೀಗಿತ್ತೆ ತರಕಾರಿ ಹಾವು ಕ್ರಾಸ್ ಆತನ तुका क्रॉस एप्पल दे दो तुला हाँ उठ ओके आपके दे दो ಏನು ಬೇಡ ಕಸ್ಟರ್ಡ್ ಆ್ಯಪಲ್ दादा నీకు కస్టర్డ్ యాపిల్ తెస్తాను ತರಕಾರಿ ಇದ್ದಾಳೆ ಜೋಂಚೂರು ಎಲ್ಲಿ ಫ್ರೀಯಾಗಿ ಸೊ ನಾನು ಮುಲ್ಪಡ್ದು ಸೀದಾ ಇಲ್ಲ ಬೈ ಬರ್ತಾ ಬರ್ಕೊಂಡು ಈ ನಮ್ಮನೆ ಜಾಕೆಟ್ ಮಾಡಮ್ಮ ಇದ್ದೀನಿ ಪಪ್ಪ ಕೊಂಚಿ ಚಪ್ಪಲ್ ಹೊಡ್ಕೊಂಡು ನಿಂತಾರೆ ಬಟ್ ಚಪ್ಪಲ್ ಅಂಗಡಿ ಬಂದುಂಡು ಸೊ ಮುಲ್ಪಡ್ದು ಸೀದಾ ಇಲ್ಲ ಬೈ ನಾನು ಸೊ ಮಾರ್ಕೆಟ್ ಹೋದು ರಿಟರ್ನ್ ಬತ್ತೆ ಬಸ್ಸ ಬೈಜಿ ಬುಕ್ಕ ನನಂಜಿ ದಾದ ಪಂಡ ಎನ್ನ ಏನಿತ್ತೆ ಆಲ್ರೆಡಿ ಬಂದಿತ್ತೆ ಜಾಬ್ ಚೇಂಜ್ ಮಾಡ್ಕೊಂಡು ಸೊ ಜಾಬ್ ಬೇರೆ ತಿಕ್ಕೊಂಡು ಎರಡು ಪ್ಯಾಕೇಜ್ಲ ತಿಕ್ಕದು ಸೊ 4 ವರ್ಷ ಒಂದೇ ಕಂಪನಿ ವರ್ಕ್ ಮಾಡ್ತೆ ಇಂಕದಲ್ಲ ಹತ್ತದಲ್ಲ ಇಂಪ್ರೂವ್ಮೆಂಟ್ ಅಂತ ತೋಜಿ ಕಂಪನಿ ಇಂಪ್ರೂವ್ಮೆಂಟ್ ಬಟ್ ನಾಲ್ಕಲ್ಲ ಇಂಪ್ರೂವ್ಮೆಂಟ್ ಆಡುತ್ತೆ ಆತಜಿ ಸೊ ಎಡ್ಡೆ ಆಫರ್ ತಿಕ್ಕದು ಸೊ ನೆಕ್ಸ್ಟ್ ಕಂಪನಿ ಜಾಯ್ನ್ ಆಗೋದಿಲ್ಲ ಈ ಕಂಪನಿ 16th ಲಾಸ್ಟ್ ಎನ್ನ ವರ್ಕಿಂಗ್ ಡೇ ಬುಡ್ದು ಎಲ್ಲ ಬೇಜಾರಪ್ಪ ಒಂದೇ ಕಂಪನಿ 4 ವರ್ಷ ಇರ್ತದ ಬಕ್ಕ ನನಗೆ ಪಡೆ ಈ ವಿಡಿಯೋ ನಿಕ್ಲಾಗ ಇಷ್ಟ ಆಡ ಯಾರು ಮತ್ತೆ ಸಬ್ಸ್ಕ್ರೈಬ್ ಆದ ಜರ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಇಂಥ ವಿಡಿಯೋನ ಇಡೀಗೆ ಹೆಣ್ಮಕ್ಕೋದಿಲ್ಲ ಇಷ್ಟ ಆಡ ಲೈಕ್ ಮಾಡ್ಲೆ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯಾ